ಫೈನಲಿ ಎಂಕಲ್ನ ಕೋರಿದ ಸಾರು ರೆಡಿ ಆಂಡ್. ಚೂರು ಕೊದ್ದೆರೆಂಡು ಕೊದ್ದಿ ಬೊಕ್ಕ ತಲೆ ಕೋರಿದ ಸಾರು. ಓಕೆ, ಎಂಕುಲು ಕಾಜಿ ಒಂದುಲ್ಲ ಮುಂಜಾನೆ ಪತ್ತಾತೀನಿ ಕಾಜಿ ಕಾಸು ಕೊಡ್ಸೇರು. ಯಾನ್ ಕೊರ್ಪುಜಿ. ಕೊರ್ಪುಜಿರಿಗೆ. I net ಬೇತೆ ಬೇತೆ ನೆಟ್ಲ ಒಂದಿನ ಒಂದು ಕಲರ್ ಬೇತೆ, ಒಂದು ಕಲರ್ ಎಂಚಿನ ಪೊರ್ಜು ಒಂದು ಕೊಜಿ ಕೊರ್ತು ನಾನು ಕಾಜಿ. ನೀರು ಮಿಕ್ಸ್ ಮಾಡ್ತೀನಿ. ನಿಕ್ ನಿಕ್ ಬೇರೆ ಒಂದು ಲೇರು ತೆಲ್ತೊಂದು ತೆಲ್ತೊಂದು ಪುಂಡಿ ಲೆಕ್ಕ ಆ್ಯಂಡ್ ಸೆಟ್ ರಡ್ಡಲ ಅಂತೊಂದು ಲೇರು ಲೆಕ್ಕಲ ಸೆಟ್ಟಲ. ಹೇಗೆ ಕಾಣ್ತಾ ಇದ್ದಾರೆ ಕಮೆಂಟ್ ಮಾಡಿ. ನಾನು ಮುತ್ತ ಮುತ್ತಲ್ಲಿದ್ದೇನೆ, ಇವರು ಬಂಗಾರಲ್ಲಿದ್ದಾರೆ, ನಾನು ಮುತ್ತು ಮುತ್ತಾಗಿದ್ದೇನೆ. Hi, welcome back to my YouTube channel Karavali kitchen and vlogs. ಕಾಡಲ್ಲಿ ಬುಕ್ ಬದುಕುಲ್ದೆ ದಾದಗೆತ್ತುಂಡೆ ವಿಷಯ ಉಂಡು ಬುಕ್ ಬರ್ತಾರೆ. ಸೊ ಐಟಮ್ದ ಲಿಸ್ಟ್ ಮಲ್ಪರೆಂಡು ದಾದ ಬಣ್ಣ ಎಂಕಿತ್ತೆ ಇನಿ ಎಂಕ್ಲ ಬಯ್ಯಾಗ ಆಟಿಡೊಂಜಿ ಕಾರ್ಯಕ್ರಮ ಉಂಡು. ಸೊ ಅವೇಕ್ ಬೋಡಾಯಿನ ಈನ ಪೂರ ಪತ್ತೊಂದು ಬೋಡು ಪಂದ್ ಪಂಡ ಅವೇಕಂದತ್ತು ಅವೇಕ್ ರೆಡಿ ಮಲ್ಪುವೆರ್ ಅಧ್ಯಕ್ಷ ಕಾರ್ಯದರ್ಶಿ. ಬಟ್ ಎಂಕ್ಲ ಡ್ಯಾನ್ಸ್ಗ್ ಎಂಕ್ಲ ಒಂಜಿ ರೆಸಿಪಿಗ್ ದಾದ ಪೂರ ಐಟಮ್ ಬೋಡು ಪಂದ್ ಲಿಸ್ಟ್ ಮಲ್ತೊಂದುಲ್ಲೆ. ಪಂಡ ಕೋಡೆ ಅರಿಲ ತಾರಾಯಿಲ ಕೊಂದು ಕೊರ್ತೆ. ಬಟ್ ಇನಿ ಕೆಲವೊಂದು ಐಟಮ್ ಆವೊಡು ಎಂಕ್ಲ ಡ್ಯಾನ್ಸ್ಗ್ ಅತ್ತು ಎಂಕ್ಲ ನೆಕ್. ಸೊ ಅಂಚಾದ್ ಸೊ ಲಿಸ್ಟ್ ಮಲ್ಪುಗ ಪಂಡ ದಾಯ ಲಿಸ್ಟ್ ಮಲ್ಪುಂಡು ಪಂಡಂಡ ಎಂಕ್ ನೆನಪುಣದಿ ಪಕ್ಕ ಮರಿಪುಂಡು. ಐಕೋಸ್ಕರ ಲಿಸ್ಟ್ ಮಲ್ತುಂಡ ರಗಲಿಜ್ಜಿ. ಲಿಸ್ಟ್ ತೂದು ನಮಕ್ ಪೂರ ರೆಡಿ ಮಲ್ಪೊಲಿ. ಬೊಕ್ಕ ಲಿಸ್ಟ್ ತಿಕ್ಕಿನೇನು ಟಿಕ್ ಟಿಕ್ ಪಾಡ್ದು ಮಲ್ತನ್ನಾಂಡ್. ಸೊ ಅವೆಕೋಸ್ಕರ ಸೊ ಸುರುಕ್ಕಾದ ನಮ್ಮ ರೆಸಿಪಿಗ್ ಕೋರಿ ಕೊನಾಯರುಂಡು. ನೀ ಕೋರಿದ ಗಸಿ ಮಲ್ಪೊಲತೆ, ಐಕೋಸ್ಕರ ಕೋರಿ ಕೊನಾಯರುಂಡು. ಐಡ್ದ್ ಬೊಕ್ಕ ಉಂದು ದಾದ ಗೊತ್ತುಂಡೆ, ಆ ಸೊಂಟದ ಪಟ್ಟಿ, ಸೀರೆಗೆ ಸೊಂಟದ ಪಟ್ಟಿ. ಬೊಕ್ಕ ಕೋಡೆ ಅತಿಗೆ ಬಂತೇನೆ ಎಂಕ್ಲ ಕಾಜಿಗೆ ತೊಲ್ಲೆ ಬಂದು ಇಂಕ್ ಕಾಜಿದ ಕೊಡಸಿದ ಬೈದಿಲ್ಲತೆ, ಐಕೋಸ್ಕರ ಬಳೆ. ಬೊಕ್ಕ ಅವು ರಡ್ಡ್ ರಡ್ಡ್ ಡಜನ್, ಒಂಜಿ ಡಜನ್ ಒಂಜಿ ಡಜನ್. ಸೊ ಅರೆಗ್ಲಂಚೆನೆ ಅವು ಗೆತೊನೆರೆ ಬಳೆ. ಬೊಕ್ಕ ಎಂಕ್ಲ ಸೀರೆ, ಸೀರೆ ಒಂಜಿ ನೆನಪುಡು. ಸೀರೆ, ಗಹನಗೆ ಡ್ರೆಸ್ ಮುಲ್ಪರ್ದ್ ಕೊನೆ ಗಹನಗೆ ಡ್ರೆಸ್, ಸೀರೆ, ಗಹನಗೆ ಡ್ರೆಸ್. ಬೊಕ್ಕ ರೈಟ್ ಲಂಗಲ ಬರೇಕ ನೆನಪಾಪುಜಿ. ಐಡ್ ಬೊಕ್ಕ ಕೆಬಿತ, ಕೆಬಿತ ದಾದ ಅಂತೀನಿ, ಕಿವಿ ಓಲೆ ಅವು ಚೌದಿ ಒಂದೆ ಪುಯ್ ಅತೋನುಡು ಕಿವಿದ್ದು ನೆನಪಾಪುಜಿಲ್ಲ. ಐನ್ ಬೊಕ್ಕ ಸೊಂಟ ಪಟ್ಟಿ, ಕಿವಿದ್ದು, ಆ ಹೂ. ಅವು ಎಂಕ್ಲೆಗ್ ಒಂಜಿ ಡ್ಯಾನ್ಸ್ ಪೂ ದಕ್ಕೆರೆ ಉಂಡು. ಅಂಚಾದ್ ಐಕ್ ಪೂ ಬೊಕ್ಕ ರಡ್ಡ್ ತಟ್ಟೆ ದಕ್ಕುನಕ್ಲೆಗ್ ಪೂರ ಎರಡು ತಟ್ಟೆ. ಬೊಕ್ಕ ಆ ಮೇಯ್ನ್ ಅದು ಬೋಡು ತೊಂದರ್ದ ಕರ, ತೊಂದರ್ದ ಕರ ಅಂಚನೆ ಬರೆಯ ತೊಂದರ್ದ ಕರ ಅಂದ್ ಪಂಡ ಐನ ಗೊತ್ತುಂಡು ಎಂಕ್ ಇತ್ತೆ ಪುಂಡಿ ಬೇಪೆರ್ ಅತ್ತಿಗೆ ನಾವು ನೀತಿಲ್ಯ ಉಂದು ಉಪ್ಪುಂಡು ಸ್ಟೀಲ್ದ ಒಂಜಿ. ಎಂಕ್ಲ ಮೇರ್ನ ಚಿಕ್ಕಮಡ ಬಂತೆ, ಎನ್ನ ಚಿಕ್ಕಮಡ ಬಂತೆ ಬತ್ತಗಾರೆ. ಬೊಕ್ಕೊಂಜಿ ಯಾನ್ ಮುತ್ತುದು ಕೊರೊಂದುಲ್ಲೆ. ಎಂಕ್ಲ ಮಲ್ಲ ಮಲ್ಲ ಉಂಡು. ಅಂಚಾದ್ ಇಜ್ಜಿನ ಪುಂಡಿ ಬೇಪನಗ ಬಯ್ಯಾವು. ಐಕೋಸ್ಕರ ರಪ ರಪ ರಡ್ಡ್ ನೆಟ್ ತೊಂದರ್ಡ್ ಬೇಪಾವು ಬಂದು. ಸೊ ಎಂಕ್ಲೆಗ್ ಐನರೆ ಅಕೌಂಟ್ ರೀಚ್ ಆವೊಡು. ಐಕೋಸ್ಕರ ತೊಂದರ್ದ ಕರ ಒಂಜಿ ಮೇಯ್ನ್. I ಬೊಕ್ಕ ಈತೆ ಈತೆನೇ ಯಾನ್ ಕೋರಿ, ಸೊಂಟದ ಪಟ್ಟಿ, ಬಳೆ, ಸೀರೆ, ಗಹನದ ಡ್ರೆಸ್, ಲಂಗ, ಕಿವಿದ್ದು ಹೂತಟ್ಟೆ, ತೊಂದರ್ದ ಕರ. ಸೊ ಫೈನಲಿ ಈತ್ ರೆಡಿ ಮಲ್ತಿಪ್ಪ. ಅಂಚನೆ ಇನಿ ಮಧ್ಯಾಹ್ನ ಒಣಸಗೆ ಗಂಜಿ ಕುಕ್ಕರ್ ಒಂದುಂಡು. ಸೊ నేను ಮ್ಯಾಜಿಕ್ ಪೌಡರ್ ದೀದ್ ಕಜ್ಪೆಂಜ ಗೊತ್ತುಜಿ. ಕಜ್ಪೆಯಿನಲ್ಲ ಕಂಡ ಉಂಟು ಮತ್ತೆ ನಂಗೆ ತಕ್ಕತೆ ಬಯ್ಯಗಿಜ್ಜತೆ. ಅದಕ್ಕೋಸ್ಕರ ಬೊಕ್ಕ ಗಹನ ಸೀದ ಅಡೆಗೆ ಪೋಪೆಗೆ ಲಿನಿತ್ನೊಟ್ಟಿಗೆ. ಬೊಕ್ಕ ಯಾನ್ ಮುಲ್ಪ 12 ಗಂಟೆಗೆ ಪೋಪೆ ಯಾನ್. ಸೊ ಆತ್ನೇಟ ಒಂದು ಐಬ್ರೋ ಶೇಪ್ ಆವೊಡು, ಒಂಜಿ ಶಿಕ್ ಐಬ್ರೋಸ್ ಒಂಜಿ ಆವೊಡು. ಅವೊಂಜಿ ಮೇನ್. ಅದು ಯಾನ್ ಮಂತ್ಂಡಲಾಂಡ್ ಮಂತಿಜಿನಲಾಂಡ್. ಕೋಡೆ ಎನ್ನ ಹಸ್ಬೆಂಡ್ ಪಂಡೇರ್ ಮನ್ಪು ಮನ್ಪು ಮನ್ಪುಂದು ಎಂಕೆ ಒಂಥರ ಉದಾಸೀನ ಆಂಡ್. ಬೊಕ್ಕ ಎಂಕ್ ಬೊಡ್ಚಿಂದಾಂಡ್. ಐಕೋಸ್ಕರ ಯಾನ್ ಇನಿ ಮಂತ್ಂಡಲಾಂಡ್ ಮಂತಿಜಿಂಡಲಾಂಡ್ ತೂಕ. ಒಂಜಿ ಲಿಸ್ಟೆಡ್ ಪಾಡ್ದೊಡ್ಪೆ ಐಬ್ರೋಸ್ ತೂಕ. ಯಾ, ಇನಿ ಎಂಕ್ಲೆಗ್ ರತ್ನಕ್ಕ ಕಾಂಡೆ ತೆಕ್ಕರೆದ ಮಂಡಾಸ್ ಕೊರ್ತು, ಸಾರಿ, ತೆಕ್ಕರೆದ ಪೆಲಕಾಯ್ದ ಮಂಡಸ್. ಮಸ್ತ್ ಸಾಫ್ಟ್ ಆತಂಡ್. ಏನಿತ್ತೆ ಎಂಕ್ ಈತ್ ಬೊರ್ಚಿ ಯಾನ್ ತಿಂದೆ. ಸೊ ಇನ್ನೊಂಜಿ ಕಟ್ ಮಲ್ಪುಗ. ಸಾಫ್ಟ್ ಆತಂಡ್ ತೆಕ್ಕರೆದ ಮಂಡ. ఒక ತಿಂದುಂಡ ತಿನ್ಕ ತಿನ್ಕಂದ ಆಪುಂಡು. ಹ್ಞೂ, ಬಾಳ್ ಮಗ ಬಾಯಿ ಪಾತರ್ರೆ ಆಪುಜಿ ಪಂಡ ಆತು ಸಾಫ್ಟ್. ಓಕೆ, ಬೊಕ್ಕ ದೆಕ್ವೆ ಯಾನ್ ಪೂರ ರೆಡಿ ಆಯಿ ಬೊಕ್ಕ. ಓಕೆ, ಒಂದು ಯಾನ್ ಒಂದು ನಾರ್ಮಲ್ ಡ್ರೆಸ್ ಪಾಡಿಯೆ. ಕಾಜಿ ತತ್ತೊಂಡ್ರೆ ಒಂಜಿ ಜಪ್ಪೆರೆ ಉಂಡು. ಬೊಕ್ಕ ಓಲ ಜಪ್ಪೆರೆಜಿ ಪೇಂಟೆಡ್. ಅಂಚ ಅದೊಂದು ಒಂಜಿ ಡ್ರೆಸ್ ಪಾಡಿಯೆ. ಆ ಒಂಜಿ ಸೊಂಟದ ಪಟ್ಟಿ ಕೇನೆರೆ ಮಲ್ಲೆಜ್ಜಿ. ಉಂದುದಾಲ ಆತ್ ನರಕ ಇಜ್ಜಿ ಡ್ರೆಸ್. ಸೊ ಅಂಚಾದ್ ಉಂದುವೇ ಪಾಡಿಯ. ಇತ್ತೆ ಎನ್ನ ಹಸ್ಬೆಂಡ್ 12 ಗಂಟೆ ಬರ್ಬೆ ಬಂಡೇರು. ಇಂಕ್ ಇನಿ ಪ್ರಾರ್ಥನೆ ಪಂತೇರು. ಸೊ ಅಂಚ ಯಾನ್ ನಿಕ್ಲೆ ಎದುರು ಪನೊಂದುಲ್ಲೆ ಪ್ರಾರ್ಥನೆ. ಪಂಡ ಉಂದು ಏನು ಗೊತ್ತುಂಡೆ, ಸುಮಾರು ಸಲಿ ಪ್ರೋಗ್ರಾಮ್ ಆನಗ ಪ್ರಾರ್ಥನೆ ಎಂಕೆ ಪನ್ಪಿನಿ, ಬಟ್ ಪನ್ನೇನೇ ಪನ್ಪಿನಿ, ಪನ್ನನೇ ಪನ್ಪಿನಿ. ಬಟ್ ಇನಿ ಒಂಜಿ ಬೇತೆ. ಪಂಡ ನಿಕ್ಲೆ ಗೊತ್ತುಂಡವು ಸಾಂಗ್ ಆಂಡಲ ಭಕ್ತಿ ಗೀತೆ ಒಂಜಿ ಯಾನ್ ರೆಡಿ ಮಲ್ದೆ. ಸೊ ನಿಕ್ಲೆಗ್ ತೂಲೆ, ಇಷ್ಟ ಆಂಡ ಏರ್ಲ ಪ್ರೇಯರ್ ಸಾಂಗ್ ಪನ್ಪಂಡ ಉಂದು ಪನ್ಲೆ. ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ ಗೌರಿ ತನಯ, ತ್ರಿಜಗವಂದಿತನೇ ಸುಜನರ ಪೊರೆವನೇ, ತ್ರಿಜಗವಂದಿತನೇ ಸುಜನರ ಪೊರೆವನೇ, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ. ಮೋದದಿ ನಿನ್ನಯ ಪಾದವ ತೋರೋ ಸಾಧು ವಂದಿತನೇ, ಆದರದಿಂದಲೇ ಮೋದದಿ ನಿನ್ನಯ ಪಾದವ ತೋರೋ ಸಾಧು ವಂದಿತನೇ, ಆದರದಿಂದಲೇ ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ, ಸರಸಿ ಜನಾಭ ಶ್ರೀ ಪುರಂದರ ವಿಠಲನ ನಿರುತ ನೆನೆಯುವಂತೆ ದಯ ಮಾಡು, ನಿರುತ ನೆನೆಯುವಂತೆ ದಯ ಮಾಡು, ಗಜವದನ ಬೇಡುವೆ ಗೌರಿ ತನಯ, ಗಜವದನ ಬೇಡುವೆ. ಬೇಡುವೆ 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 ಅಂದ್ರೆ ಮೂಜಿ ಸಲಿ ಪನ್ನಣ್ಣ. ಓಕೆ, ಸೊ ಗಂಟೆ 12 ಆವೊಂದು ಬತ್ತುಂಡು. ಇತ್ತೆ ಹಸ್ಬೆಂಡ್ ಏನಾಡ್ಲ ಕಜ್ಪು ಕನಪೇರು. ಪಂಡ ಏನಾಂಡಲ ಮುಲ್ ಇಜ್ಜತೆ, ಅಂಚಾದ್ ದಾಲ ಕನವೇರು. ಸೊ ಏನ ಕನತೇರು ಶೇರ್ ಮಲ್ಪುವೆ. ಬೊಕ್ಕ ರಾಪ್ ಪಿದರ್ದಮ ಅತ್ತಿಗೆ ನಿಲ್ಲಲ್ ದಿಕ್ಕುವ. ಅತ್ತಿಗೆ ನಿಲ್ಲರೆ ಪೋಡ್ ದುಂಬು ಕಾಜಿದಡೆ ಬಾರಂಡು ಕೋರಿದ್ದೆ ತೊಂಡಾರಂಡು. ಸೊ ಒಂದು ಮಾತ ಯಾನ್ ಶೇರ್ ಮಲ್ಪುವೆ. ಆ್ಯಕ್ಚುಲಿ ಇಂದು ರಡ್ಡ್ ವ್ಲಾಗ್ ಬರು ತೂಕ ಆಯ್ನಾತ್ ಶೇರ್ ಮಲ್ಪುಲೆ. ಎಂಕಲ ಈ ಒಂಜಿ ವ್ಲಾಗ್ ಎಂಚ ಫಸ್ಟ್ ಇಡ್ದು ಲಾಸ್ಟ್ ಮುಟ್ಟ ಎಂಚ ಪೋಪುಂಡು ಪಂದ್ ತೂಲೆ. ಓಕೆ, ಎನ್ನ ಹಸ್ಬೆಂಡ್ ಪನ್ನಾಗ ಕೋರಿ ಸುಕ್ಕ ಕಾಣತ್ತೆ ತೂಲೆ. ಜಿಂಗಿ ಜಿಂಗಾಲೆ ಜಿಂಗಿ ಜಿಂಗಾಲೆ. ಓಕೆ, ಒಣಸ್ ಮಲ್ಪುಗ. ಒಣಸ್ ಮಲ್ತದ್ದು ಈ ಥರ ರಪ್ಪ ಕೂಯಿ ರಪ್ಪ ರಪ್ಪ. ಹಸ್ಬೆಂಡ್ ಕೋರಿಗೆ ತೊಂದರೆ ಬತ್ತೇರು. ಅಂಚನೆ ಮುಲ್ತುಲೆ ತೊಂದರ್ದಾರ ಪೂರ ಪತ್ತೊಂದು ಯಾನ್ ಪತ್ತೊಂದು ಬಿದಣ್ಣಿ ಕಲ್ತರ್ದು ಪಿದರ್ದು ಪೋಯಿ ಪಂದ್. ಇಡೆ ಬತ್ತದ ಇಲ್ಲ ಬತ್ತದ ಮೀದು ಪಿದರ್ದು ಪೋರೆ ಸಾಧ್ಯ ಇಜ್ಜಿ. ಪಂಡ ಎಂಕ್ಲೆಗ್ ಐನ್ ಐನರೆ ಕೌಡು ಇಪ್ಪೋಡು. ಪಂಡ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆವೊಡ್ದುಂಬು ಬೇಲೆ ಪುಂಡತೆ, ಅವು ಬೇಲೆ ಪೂರ ಆವಡತೆ ಗೋಸ್ಕರ. ತಿಲಾಕನೆ ತೊಂದರೆದಾರಟ್ ನುದಿಯೆ ಹೋಗುತ್ತನೆ ನೀರು ಹಸಿಕೆ ಬರಡು. ಸೊ ಮಕ್ಳಿಗೆ ಜೋಕ್ಲಿಗೆ ಚಿಕನ್ ಸುಕ್ಕ ಬೊಕ್ಕ ಮೀನು ಸಾರು ಕಂತೆ. ದಾಯೆ ನುಂಗಲ್ ಸಾರಾ, ಮೀನು ಸಾರು ಸೇಮ್ ನುಂಗಲ್ ಸಾರು ದಲ್ಲ ಕರೆಂಡು. ಅಂಚ ಆಗ್ಲಿ ಒಣಸಗ್ ಗಹಲ್ಲ ಮೂಲೆಲ್ಲೈತೆ ಅದಕ್ಕೋಸ್ಕರ ಪತ ಹತ್ತೀನಿ ಉನ್ಲೆ. ಹಾಂ, ಈ ಬೊಕ್ಕೊಂದ್ಪನಾ ಅಣ್ಣೆ ನಡುವ ಅಷ್ಟು. ಹಾಂ, ಸೊ ಅತ್ತಿಗೆ ಪಾಪ ಕಡೆದಿತ್ತೀರಿಗೆ ಫ್ರಿಜ್ ಈ ಲೊಕ್ಕೊಂದ್ಪನಾ. ಅಕ್ಕ ಮಗ್ಳು ಮೀಟರ್ ನಾವು ಒಣಸ್ ಮಲ್ದು ಬರ್ಪೇರಾ ಇಜ್ಜಾತ ಪಂಡ ಬೊಕ್ಕೊಂದು ಇಲ್ಲಿ ತಾವು ದಿಪ್ಪಗೆ ಫ್ರಿಜ್ ಇಡು. ಕೊಜಪ್ತಾ ಇದ್ದಿತ್ತೀನಿ. ಪುಂಡಿ ಕಡೆದೀತೀರಾ ಅಂದ್ ಮಗ. ಪುಂಡಿ ಗೊತ್ತಲ್ಲ ಈತ್ ಪಾಪ ಮೂಜಿ ಸೇರಾರಿತ್ತ ಕಡೆದೀತಿನ ಗ್ರೇಟರ್ ಉಪ್ಪಡ ಅಂದ್ ಮುಟ್ಟೋ ಚಂದ. ಅನ್ನ ಅಂತದ. ಹಾಂ, ಓಕೆ, ಇದಿದೆಲ್ಲ ಪುಂಡಿ ಆ ಬಾಬಾ. ಹಾಂ ಹಾಂ, ಆತಿತಿಲ್ಲ ತಿರ್ತು ಪಾಡ್ರೆ ಬಲ್ಲಿ ಮೂಲ್ ಪತ್ತೋಡು ಆತಿತಿಲ್ಲ ಬರ್ಚಿ. ರಡ್ಡು ಕೈ ಯೂಸ್ ಮನ್ಪೊಡ್ಚಿ, ಒಂಜಿ ಕೈ, ಒಂಜೇ ಕೈ ಯೂಸ್ ಮನ್ಪೊಡು. ಇಂಚ ಅಂದ ಇಂಚ. ಹಾಂ, ಇಂಚ ಯೂಸ್. ಹಾಂ ಹಾಂ, ಅವಿನ ಒಂಚೂರು ದೆಕ್ಕೊಡ್ಲಿ ಇಂದು ಒಂದು ಒಚ್ಚೋಡು ಒಚ್ಚೋಡು. ಸೊ ಮಾತ ಪುಂಡಿ ಮಲ್ತಿ ಒಂದುಲ್ಲ. ಓ, ಎಂಚಾಂಡಿಯ ಮೂವಿ? ಹಾಂ ದಾದ ಕತೆ ಏನ ಮೂವಿದ? ಮ್ಯಾಜಿಕ್ ಮಂತೀನಿ. ಎಂಚ? ದೀಕ್ಷಾನ ಬೊಪ್ಪ. ಅಂದ. ಮೂವಿದ. ಹ್ಞೂ. ಎಂಚ ಏ ಬಂಡಿ ಜನ ಮ್ಯಾಜಿಕ್ ಅಂತ. ನಿಂತರ ಕುಲ್ಲೆ. ಓಕೆ, ಒಂದು ರಡ್ಡಿಟ್ಟು ನಮ್ಮ ಪುಂಡಿ ದೀತ ಹಬ್ಬ ಬೆಚ್ಚಡು ನೆಟ್ಟೊಂದು ಅರ್ಧ ದೀಯತ್ಲಿ. ಹಾಂ, ಅಣ್ಣೆ ಬತ್ತೆ ಬಾ. ಇಂಚೆ ದೀಪಿನ ಮಾರೆ ಬಾಯಿ ತುಲೆ ಬಾಯಿದಿಲೆ. ಅವೇ ಇರಗೆ ನಾವು ಇರ್ನ. ಸೊ ಮುಲ್ಪ ನೀರುಳ್ಳಿ ಪೂರ ಉಂದು ಮಲ್ದೇರು ಏನ ಮೂರ್ದೇರು. ನನ್ನ ನೆಕ್ಕೊಂಜಿ ಎಂದು ಮಲ್ತನ್ನ ನಾನು ಏನೇ ಏನಾ ಬೆಳ್ಳುಳ್ಳಿ ಬಾರ್ದು ಫ್ರೈ ಮಲ್ತನ್ನ ನಾನು ಇನ್ನಿತ. ಹಾಂ. ನೆನ್ಪ ನೆನ್ಕಲ ನೆನ್ಪಾಯ್ತು ದಿನ ಕಾಣದು. ಇನ್ನಿತನ ಬಾಡಿಗೆಗ್ ಅತಿಗೆನ ಕೋರದ ಸುಕ್ಕದ ಪೊಡಿ, ಐನೆ ಸಾರು, ಅವೇ ಅವೇ ಸುಕ್ಕ ಐತನೆ, ಗಸಿ ಐತನೆ, ಗೀ ಒಂದು ಏನೋ ಗೀರು ಅಷ್ಟು ಪೂರ ಐತನೆ. ಲಾಯ್ಕ್ ಆಪುಂಡು ನಿಗುಲ ಗೆತ್ತೊನ್ಲೆ ತಿಂದು ಬರ್ಪಿನ ನಂಬರ್ ಪಾಡುವೆ ಯಾನು. ಸೊ ಕೋರಿ ಸಾರ್ಲ ಲಾಯ್ಕ್ ಆಪುಂಡು. ಚೂರು ಐತ ಪೊಡಿ ದೆತ್ತದು ಐಕ್ ತಾರೆದ ಪೇರ್ಲ ಕೂಟುಲಿ ಅಥವಾ ತಾರೆದ ಗ್ರೀನ್, ತಾರೆ ಗ್ರೀನ್ ಮಂಗ ಪಾಡ್ಲಿ. ಓಕೆ, ನನ್ನ ಬೇರೆ ಮುಲ್ಲ ಚಿಕ್ಕಮ್ಮ ಬೈದೇರು ಬೇರೆ ಒಂದು ಲೇರು ತೆಲ್ತೊಂದು ತೆಲ್ತೊಂದು ಅಲ್ಲ ಕುಕ್ಕು ತಾರೆ ಬೇರೆ ಒಂದು ಲೇರು ಹಿರಿಯ ಕುಕ್, ಹಿರಿಯ ಕುಕ್ಕು. ಸೊ ಆಂಡ್ ನನ್ನ ಚಿಕನ್ ಉಂದು ಮಲ್ತದು ಏನ ಮಲ್ತದು ಚಿಕನ್ ದೆಕ್ಕದು ಬೊಕ್ಕ ನಮ್ಮ ಚಿಕನ್ ಸಾರು ರೆಡಿ ಆಪುಂಡು, ಚಿಕನ್ ಗಸಿ ರೆಡಿ ಆಪುಂಡು, ಬೊಕ್ಕ ಪುಂಡಿ ರೆಡಿ ಆಪುಂಡು, ಬೊಕ್ಕ ನಮ್ಮ ಬಿದ್ದಾಡು ಪೂರ ಬೇಲೆ ಅದು ಬೊಕ್ಕ ದಿಕ್ಕು. ಇನ್ನು ಆತ ಸೈಜ್ ಕಾಣಲಿ ಆಂಡ ಈ ಕಾಂಡ. ಹಾ, ಮಲ್ತೊಂದಿಲ್ಲ. ಓಕೆ, ಇಂಕುಲು ಕಾಜಿ ಒಂದುಲ್ಲ ಮುಂಜಾನೆ ಪತ್ತಾತಿನ ಕಾಜಿ ಕಾಸು ಕೊಡ್ಸರು. ಯಾನ್ ಕೊರ್ಪುಜಿ. ಹಾಕೋದು. ಅಯ್ಯ ನೆಟ್ ಬೇತೆ ಬೇತೆ ನೆಟ್ಲ ಒಂದಿನ ಒಂದು ಕಲರ್ ಬೇಕು, ಒಂದು ಕಲರ್ ಎಂಚಿನ ಪೊರ್ಜು ಒಂದು ಕೊಜಿ ಕೊಡ್ತು ನಾನು ಕಾಜಿ. ನೀರು ಮಿಕ್ಸ್ ಮಾಡ್ತೀನಿ ನೆಕ್ ನೆಕ್. ಅಂಚೆ ಕೂಡ. ಇಂಗ್ಲೀಷ್ ಎಂಚ ಕೊಡ್ತೀರಾ, ಸರಿ ಇಲ್ಲ. ನಿಗನ ಸರಿ. ಸೊ ಬೆಳೆ ಬೆಳೆ ಶಾಸ್ತ್ರ ಆಗ್ತಾ ಉಂಟು ಇಲ್ಲಿ. ಅವಳು ಎಂಚೆ ಕಾಜಿ ಜಿಂಗನೆ. ಹೆಂಗೊತ್ತು ಜೀರೆ ಬನ್ನಿ. ಅಲ್ಲ, ಸೈಜ್ ಒಮ್ಮೆಗೆ. ನೆಟ್ ದೆಲ್ಯನ ಕವ್ಯಾಸ ಇಲ್ಲ. ಇಲ್ಲ ಇಲ್ಲ, ಆರು ಆಯ್ತು. ಒಂಜಿ ಒಂಜಿ ಎಷ್ಟ ಕೊಡ್ತೇನೆ, 15 15 ಆಯ್ತು, ಒಂಜಿ ಬಿಡತ್ತೆ. ನಾನು ಇಲ್ಲಾಡ್ಬೋದು ಸಾಂಬಾರ್ ದಿಪ್ಪೆ ಜಿನಾಪು. ಮಿಕ್ಸ್ ಮಾಡ್ತೀನಿ ಪತ್ತೊಂದು ಪೊಲೆ. ನೆಟ್ಲ ಕೆಲವು ನೆಟ್ ಪೋತುಂದೆ ಕಾಜಿನ ನೀನ ಕಂದಿನ ಕಾಜಿ ಕೆಲವು ಉಂಟು. ಅಂಜಿ ಅಂದ ನೆಟ್ಲ. ಬೊಕೇನ ಪೂರ ಅವನ. ಅವು ಪದ್ಮೂಜಿ ಒಂಜಿ ಎಕ್ಸ್ಟ್ರಾ ಪೋತಿನ ದೀತಿನ. ಬೊಕೇನ. ಪನ್ಪೆ ಪೂರ್ಲೆ. ರಡ್ಡು ಕಾಜಿ ಬೋಂಡು. ಒಬ್ಬ ಪೂರ. ಕಾಜಿ. ಫೈನಲಿ ಎಂಕಲ್ನ ಕೋರಿದ ಸಾರು ರೆಡಿ ಆಂಡ್. ಚೂರು ಕೊದ್ದೆ ರೆಂಡು ಕೊದ್ದಿ ಬೊಕ್ಕ ತಲೆ ಕೋರಿದ ಸಾರು ಶೋಕಾಂಡ್. ಹತ್ತಿಗೆನ ರೆಸಿಪ್, ಹತ್ತಿಗೆನ ಪೊಡಿ ಕಲರ್ಲ ಶೋಕ್ ಐತನ. ಪುಂಡಿ ಲೆಕ್ಕ ಆ್ಯಂಡ್ ಸೆಟ್ ಅಡ್ಡಲ ಅಂತಂದುಲ್ಲೇರು ಲೆಕ್ಕಲ ಸೆಟ್ಟಲ. ಸಟ್ಟು ಒಲ್ಪು ನಾನು. They. ಮಾತೇರು ಮಾತೇರು ಕೆಲವು ಇಲ್ಲೇ ಮಲ್ತಿತ್ತಲ್ಲ ಅಶ್ವಿನಿ. ಫಸ್ಟ್ ಎಲ್ಲಿ ಆತನಿ ಬೊಕ್ಕ ಬೊಕ್ಕದ ಬೊಕ್ಕ ಜಾಸ್ತಿ ಮಲ್ಲ ಮಲ್ಲ ಬೊಕ್ಕ. ಓಕೆ, ಫೈನಲಿ ಎಂಕುಲು ರೆಡಿ ಆತ. ಸೊ ಬ್ಯೂಟಿಫುಲ್ ಅದೇ ಅಂತ ತೋಜೊಂದುಲ್ಲೆ, ಎಂಕ್ ಆವೊಂದುಂಡು, ಶೋಕು ತೋಜೊಂದುಲ್ಲೆ ಮಂದೆ. ಸೊ ಕಾಜಿದ್ಲೆ. ಸೊ ಎಂಕ್ಲೊಂಜಿ ರೀಲ್ಸ್ ಮಲ್ಪೊಡು ಉಂದುಲ್ಲ ಐತೆ ಅತ್ತಿಗೆಲ್ಲ ಯಾಲ್ನ. ಸೊ ಪಂಡ ಎಂಕುಲು ವರ್ಷಲ ಇಪ್ಪ ಎಂಕುಲ ಉಂಡತೆ, ಆ ಟೈಮ್ ಎಂಕುಲು ಆಪಿನೇ ಇಜ್ಜಿ. ಪೋಯಿ ಸಲ ಇಲ್ಲಂಚಿನಿ ಮಸ್ತ್ ಲೇಟ್ ಆತನೆ ಎಂಕುಲು ಪೋನಾಗ. ಈ ಸಲ ಎಂಕುಲು ಟೈಮ್ ಹಿಡಿದು ಜಾಸ್ತಿ ಬೇಗ ಬಿದ್ದಾಡ್ದ. ಅತಿಗೆಲ್ಲ ಲಾಯ್ಕ್ ತೋಜೊಂದುಲ್ಲೇರು. ಸೊ ಯಾನ್ ತೋಜವೆ ಅರೇನು. ಸೊ ಆರ್ ಬಾಲೆಗೆ ಡ್ರೆಸ್ ಪಾಡೊಂದುಲ್ಲೇರು. ಎಂಕಲ ಗಹಾನ್ ತುಲೆ, ಗಹಾನೆ ಕಾರ್ಡ್ ರೆಡಿ ಆತೆ ಮೀದು. ಹಾಯ್ ಪಲ್ಲೆ. ಓಕೆ, ಅತ್ತಿಗೆ ತುಲೆ ಎತ್ತು ಶೋಕ್ ತೋಜೊಂದುಲ್ಲೇರು. ಲೀತ ಬದ್ ಮಲ್ಪ ಬದ್ದಾವೇನು. ಹೇಗೆ ಕಾಣ್ತಾ ಇದ್ದಾರೆ ಕಮೆಂಟ್ ಮಾಡಿ. ನಾನು ಮುತ್ತಲ್ಲಿದ್ದೇನೆ, ಇವರು ಬಂಗಾರಲ್ಲಿದ್ದಾರೆ, ನಾನು ಮುತ್ತು ಮುತ್ತಾಗಿದ್ದೇನೆ. ಓಕೆ, ಒಂಜಿ ರೀಲ್ಸ್ ಮಲ್ಪೆರೆ ಗೊತ್ತಾ ತುಕ್ಕ ಎಡ್ಡೆ ಅಪ್ಲೋಡ್ ಮಲ್ಪೆ ಇಜ್ಜಿ ನೆಜ್ಜಿ ಇಡೆಗೆ ಬಂದು. ಎಂಕ್ ಬರ್ಪು ಆಪುಂಡು, ಬಟ್ ಅಕ್ಲು ಏನು ಗೊತ್ತನೆ, ಪ್ರತಿಯೊಂಜಿಲ ಒಂದು ಪದ್ಯಕ್ಕೆ ಕಾನ್ಸಂಟ್ರೇಷನ್ ಕೊರ್ಪುಚೇರು. ಅವು ಅವು ದೊಂಬುಡು ದಿಂಚ ಮಂತ್ ಬರೋಡು ಸಾಲೆ ಪೂರ ಬಿಗಿನಿಂಗ್, ಸಾಲೆ ಬಿಗಿನಿಂಗ್ ಸ್ಟೇಜ್. ಓಕೆ, ಇಂದು ಹಾಡ ಅಲ್ಲಿಂದ.